ತುಲೆ ಒಂದು ಅಲ್ಲ ಮದ್ಮೆದ ಆಲ್ಬಮ್ ಏತದೆ ಆನೊಂಜಿ ತೂವಂದೆ ಒಂಜಿ ರಡ್ಡ್ ವರ್ಷ ಆಂಡ ಅಂದು. ಯಾನ್ಲ. ಒಂದು ಅಲ್ಲ ಮದ್ಮೆದ ಆಲ್ಬಮ್ ಉಂದು ಎನ್ನ ಮದ್ಮೆದ ಎಂಕ್ ನಾಚಿಗೆ ಆಪುಂಡು ಎನನ್ ತೂವರೆಗ್ ದಾಯೆ ಪಂಡ ಮದ್ಮೆ ದುಂಬು ಇಂಚ ಇತ್ತೆ ಇತ್ತೆ ಸೇಮ್ ಇಂಚನೆ ಆತೆ ಮದ್ಮೆ ಆಯಿ ಬೊಕ ಎಂಚ ಆತೆ ಒಂಜಿ ತೋಜವೆ ಯಾನ್ ಓಕೆ. ತೂಕ ಎನ್ನ ಮೆಹಂದಿದ ಉಂದು ನೆಟ್ ಬ್ಲರ್ ತೋಜುಂದಿ. ಎನ್ನ ಮದ್ಮೆದ ತೂಕ ಏತ್ ಜೋರು ಬೊಲ್ಲ ಬರ್ಸ ಬಂಡೊಂಡತೆ ಎಂಕೆ ಶಾಕ್ ಆತುಂಡು ಏನಾತ್ ತಾರಾಯಿ ತಿಂತೇನಾ ಪಂದ್. ಎನ್ನ ಡ್ಯಾಡಿ ಎನ್ನ ಅಜ್ಜೆರ್ ತೂಕ ಅವು ನೆಟ್ ಕ್ಲಿಯರ್ ಬರ್ಪುಜಿದಿ ಬ್ಲರ್ ಬರೊಂದುಂಡು ಉಂದು ಪೂರ ಬೊರ್ಚಿ ಉಂದು ಪೂರ ನಿಗಲೆ ಗುರ್ತೆ ಇಜ್ಜತೆ ಎನನ್ ಮಾತ್ರ ತೂಲೆವೆ. ಅಲೆ ಹೀರೋಯಿನ್ ಮಿತ್ತ್ ತೂವೊಂದುಲ್ಲೋಲ್ ಏತ್ ತೋರುಂಡು ಪಂದ ದಾದನ ತೂಪಿನಿ ಬರ್ಸೋಗು. ಎನ್ನ ಮದ್ಮೆ ಒಂಜಿ ಮಾತ್ರೆಗಳ ಮೆಮೊರಿ ಅತ ಇಡೀ ಪಲಿಮಾರಿಗೆ ಮೆಮೊರಿ. ಆ ಗಾಳಿ ಬರ್ಸೋಡು ಎನ್ನ ಮೆಹಂದಿ ಏನ ಸುರ್ಪತ್ತಲ್ಲ ಎಂಕೆ ತಿಳ್ಕೆ ತೂನಾಗ ಏನಕ್ಕೆ ಮಿತ್ತ್ ತೂವೊಂದಿಲ್ಲ ಗೊತ್ತುಜ್ಜಿ. ಓಕೆ ಉಂದು ಪೂರ ಬೊರ್ಚಿ ತೂತಾರತ ನೀವು. ಅಬ್ಬಾ ಉಂದೊಂದು ಬಾರಿ ಝೂಮ್ ಇದಿರ್ದೆ ಫೋಟೋ ಫಸ್ಟೇ ಬಾರಿ ಪೊರ್ಲು ಯಾನ್. ಓಕೆ ಓಕೆ ಉಂದು ಲಾಸ್ಟ್ ಎಂಕ್ ಬಚ್ಚಿದ್ ಕೆಕ್ಕಿಲ್ ದೆರ್ಪೆರೆ ಆವಂದೆ ಕುಲ್ದಿನ ಫೋಟೋ ಕರೆಕ್ಟ್ ನೆನಪುಂಡು ಎಂಕ್. ಎನ್ನ ಡಿಗ್ರಿ ಫ್ರೆಂಡ್ಸ್ ನಗುಲು ಮೊಗುಲು. ಹೀರೋಯಿನ್ ಆಗಲ್ಲ ಎಂಟ್ರಿ ಆಂಡ್. ಯಾನ್ ಇಂಚ ಇತ್ತದಿ ತೊಂಗಳಕತ್ತೆ. ಕೂಜಲ್ ಬಿಡ್ತೀನಿ ಸ್ಟೈಲ್ ತೂಲೆಗೆ. ಅದು ಗೆರೆ ಗೊತ್ತು ತ್ರಾಸ ಫಸ್ಟ್ ಮದ್ಮೆ ಐತೆ ಅಂಚದು ಅಲ್ಲಿ ಹೀರೋ ಹೀರೋಯಿನ್ ಪೂರ ಮೂಲು ಪೂರ ಉಲ್ಲೆರ್ ಎಂಟ್ರಿ ಆತಿರ್ತದೆ ಒಂದು ಮಲ್ಲ ಹೀರೋಯಿನ್ ಅವೇ. ಮಗನ ಡ್ರೆಸ್ ಕೋಡ್ ಸೇಮ್ ಡ್ರೆಸ್. ಒಂದು ಗೊತ್ತುಂಡತ್ತೆ ಎಂಕಲ್ನ ಮಿನಿ ವ್ಲಾಗರ್ ಇತ್ತೆ ಗುರ್ತಾವಂದೆ ಎಂಕಲ್ನ ವ್ಲಾಗರ್ನ ಅದಕ್ಕೆ ಪೊರ್ಲಿತ್ತು ಇತ್ತೆರ ಪೊರ್ಲೇವೆ. ಅಲ್ಲಿ ಮೋಲಿತ್ತಲ್ಲ ಎಂಕಲ್ನ ಬಾಂಬೆದ ರಾಣಿ ಉಂದೆನ್ನ ಮೆಗ್ಗೆ. ಡ್ಯಾನ್ಸ್ ಶುರು ಅಂದಿ ವಾ ಡ್ಯಾನ್ಸ್ ಪಂಡ 3 ಗಂಟೆ ಮುಟ್ಟ ಎಂಕುಲು ನಾಲ್ ತಗೋತುಂಡೆ ಡಿಜೆ ಪೂರ ಎತ್ತುಂಡತೆ ಎನ್ನೆಕು ಮಾತ್ರ ಡಿಜೆ ಬೊಕ ಏರ್ನೆಕ್ಲ ಡಿಜೆ ಇಜ್ಜಿ ಮೊಲ್ಲ ಮದ್ಮೆದಾಗ ಓಟವೇ. ಬೊಕ ಮೊಲ್ಲ ಮದ್ಮೆಗ್ ಬಾಲೆ ಕಿಂಜ ಬಾಲೆ ಕಿಂಜ ಉಪ್ಪುನಗ ಅವು ಡಿಜೆ ಪೂರ ದೀವರೆ ಬಲ್ಲಿಕೇತೆ ಕ್ಲಿಯರ್ ಇಜ್ಜಿ ಅಲ್ಲ ವಾ ನಲ್ಪುಂದೆ ಅಲ್ಲ ಮೂಲೊಂದು ಸೊಂಟ ತಿರ್ಗುದು ನಿನ್ನ ಅಲ್ಲ ಮೂಲು ರಡ್ಡ್ ಜನ ನೆತ್ತ ಸ್ಟೋರಿ ಗೊತ್ತುಂಡ ನಿಕ್ಕ್ ನೆತ್ತ ಸ್ಟೋರಿ ಪನ್ಪೆ ಯಾನ್ ಫೋಟೋಗ್ರಾಫರ್ ತೆರ್ಪರೆ ಬಂತಿನವೇ ಅಗುಲೇನ ದೆರ್ದುಂಡತೆ ತುಂಪಾಡ್ದಿನಿ ಮದ್ಮಲ್ ಪಂದ್ಲ ತೂತುಜೆರೆ ನಾನು ಒಂದು ಪೂರ ಪೊಕ್ಕಡೆ ಪೋಸ್ ಕೊರ್ತಿನಿ ಅವೇ. ವಾ ಕಿವಿತ ಡೈಮಂಡ್ ನೆಕ್ಲೆಸ್. ಹಾಂ ಡೈರೆಕ್ಟ್ ಮದ್ಮೆ ಬತ್ತತಲೆ ಮದ್ಮೆ ದಿನ ತಾನಿ ಉಂದು ಅಲೆ ಒಂದು ಸೀರೆ ಮುರಾಣಿ ಯಾನ್ ಎಂಕಲ್ನ ಮಿನಿ ವ್ಲಾಗರ್ಗ್ ತುತ್ತೆ ಆದತೆ ಅಲೆ ಇಂದುವೇ ಸೀರೆ ಅದಗ ಉಂದು ಟ್ರೆಂಡ್ ಸೀರೆ. ಪಪ್ಪಡ ತೆಲ್ಪರೆ ಪನ್ಪಿನಿ ಆರು ಇಂಚನೆ ಕೂಲಿನೇ ಇಂಚ ತೂಚಿದ್ ಪತ್ನಿ ನೆಟ್ ಕ್ಲಿಯರ್ ಬರ್ಪುಜಿದಿ. ಅಲೆ ಅಲೆ ಎಂಕಲ್ನ ಫ್ಯಾಮಿಲಿ ಫೋಟೋ ಉಂದುವೆ. ತೂಕ ಅಲೆ ಮೂಲು ಪೂರ ನನದ ಮದ್ಮಲ್ನಗಲ್ನ ಪೂರ ವಿಡಿಯೋಸ್. ಅಲ್ಲ ಪೂರ ಆತುಂಡು ಮತ್ತೆ ನನ್ನ ಮದ್ಮಲ್ ಉಂದು ಪೂರ ನನದ ಮದ್ಮಲ್ನಗುಲು ಅವೇ ಆಂಡ ಪೂರೆಗ್ಲ ಮದ್ಮೆ ಆತುಂಡು ಒರ್ತಿಗ್ ಬುಡ್ದು ಅಲೆ ಮೊಲೆಗ್ ಬುಡ್ದು ಪವಿತ್ರ ಆಗಿದೆ ಅಲೆ ಉಂದು ಎಂಕಲ್ನ 5 ಜನ ಎಂಕುಲು ಒಂಜೇ ಇಲ್ಲಡ್ ಒಟ್ಟುಗು ಪುಟ್ಟುದು ಮಲ್ಲಾತಿನಗುಲು 5 ಸ್ಟಾರ್ ಯಾನ್ ಇನ್ಸ್ಟಾಗ್ರಾಮ್ ಪೂರ ಪಾಡ್ದೆ ತೂಲೆ ಅಲ್ಲ ಮದ್ಮೆದ ಆಲ್ಬಮ್ಲು ಉಂಡು ತೋಜಾವೆ ಮೊಲ್ಲ ಮದ್ಮೆದ ಆಲ್ಬಮ್ ಬೈಜಿ ಅವು ಫೋಟೋನ ಯಾನ್ ಐಟ್ ಪಾಡ್ದೆ. ಓಕೆ ನೆಕ್ಸ್ಟ್ ಬತ್ತುಂಡು ಮುರ್ತ ತುಲೆ. ಆ್ಯಕ್ಚುಲಿ ಉಂದು ಎನ್ನ ಪಪ್ಪ ಪಂಡತೆ ಇತ್ತೆ ಇಜ್ಜೆರ್ ಪಪ್ಪ ಅಲ್ಲಿ ಎನ್ನ ನೆಟ್ ಉಂದು ಎಪ್ಪುನ್ ಯೂಟ್ಯೂಬ್ ಫೋಟೋ ಎಂಕ್ ಮಸ್ತ್ ಇಷ್ಟ ಆತಿನ ಫೋಟೋ ಉಂದು ಎಂಕಲ್ನ ಮೇಕಪ್ ಮಲ್ದಿನಾರ್ ಎಂಕಲ್ನ aunty Jinitha aunty make over by Jinitha Ganesh ಎಂಕುಲು ಮೂಜಿ ಜನ ತೆಕ್ಕಲ ಅರೆನೆ ಪಂತೀನಿ ಛೇ ಬ್ಲರ್ ಬತ್ತುಂದಿ ಯಾರನ್ನ ಪುದರ್ ಪನ್ನಾಗ ಅಲೆ ಆಗ ಬಿಲ್ಲೆ ಟ್ರೆಂಡ್ ಇತ್ತು ಬಿಲ್ಲೆ. ಅವು ಟ್ರೆಂಡ್ ಇಜ್ಜಾತ ಇತ್ತೆ ಅವು ಅವು ಟ್ರೆಂಡ್ಗೆ ಅವು ಅವು. ಓಕೆ ಗೈಸ್ ಮುರ್ತ ಆಂಡ್. ಲೈಟ್ ಒಳ್ಳೆ. ಸೀರೆ ತುತ್ತು. ತುತು ಚೆನ ವರಲ್ಲ. ನಿನ್ನ ಮದುವೆ ತುತ್ತು. ನಿಂದ ಪಿಂಕ್ ಕಲರ್ ಬ್ಲೌಸ್. ಯಾನ್ ನೆರ್ದು ಬೊಕ್ಕ ಯಾನ್ ತೋಜಾವುಜಿ ದಾಯ ಗೊತ್ತುಂಡೆ ಎಂಕ್ ನೆರ್ದು ಬೊಕ್ಕ ತೋಜಾವರಿಗೆ ಇಷ್ಟ ಇಜ್ಜಿ ದಾಯ ಪಂಡ ಮಾತೆರ್ಲ ಬುಡ್ದು ಪೋತಿನಗುಲೇ ಉಪ್ಪುಂಡು ನೆಟ್ ಅಂಚಾದ್ ಎಂಕ್ ಅವು ತೋಜಾವರೆಗ್ ಇಷ್ಟ ಇಜ್ಜಿ ಎಂಕ್ ಆಲ್ಬಮ್ ತೂಪಿನ ಪಂಡನ ಇಷ್ಟ ಇಜ್ಜಿ ಎನ್ನ ಮದ್ಮೆದ ಬುಡ್ದು ಪೋತಿನಗುಲು ಪಂಡ ಎಂಚ ಪೂರ ತೀರ್ ಪೋತಿನಗುಲೇ ಉಪ್ಪುಂಡು ಎಷ್ಟು ಉಲ್ಲೆರ್ ನೆಟ್ ಅಂಚಾದ್ ಯಾನ್ ಎಂಕ್ ಇಷ್ಟಲ ಇಜ್ಜಿ ಉಂದು ತೂವರೆಗ್ ಆಂಡಲ ಒಂಜಿ ಯಾನ್ ಶೇರ್ ಮಲ್ಪುಗ ಅಂದೆ ಎನ್ನ ಮದ್ಮೆದ ಆಲ್ಬಮ್ ಇಡೆಗೆ ಎಂಡ್ ಮಲ್ತುದು ನೆಕ್ಸ್ಟ್ ಅಲ್ಲ ಕಂಟಿನ್ಯೂ ಮಲ್ಪುವೆ. ಓಕೆ ಇತ್ತೆ ಮದ್ಮದ ಆಲ್ಬಮ್ ತೋಜಾಯತಿ ಸೊ ನಿಗಲೆಗ್ ಒಂಜಿ ಯಾನ್ ಕುಡೊಂಜಿ ತೋಜಾವೆ ನಿಗುಲು ನಂಬುವರೆ ಇಜ್ಜ ಎಂಕ್ ಗೊತ್ತುಜ್ಜಿ ತೋಜಾವೆ ಉಂತುಲೆ ಬಟ್ ಕ್ಲಿಯರ್ ದ ಉಂಡುದೆ ಅವೇನಾ. ಉಂದುಂಡು ಕುಡಿದು ಲಾಸ್ಟ್ ಉಂಡದ. ಉಂದುಲ ಯಾನೆ ತುದುಪರ್ ಬೊಕ್ಕ ನೆಕ್ಸ್ಟ್ ಅಲೆ ಉಂದುಲ ಯಾನೆ ಅಲೆ ಯಾನೆ ಎಂಚ ಇತ್ತೆ ತುಲೆ ಸೊಂಟ ತುಲೆ ಏತ್ ತೋರ ಅಲೆ ಮೂಲು ತುಲೆ ಮೋನೆ ಪೂರ ತುಲೆಗ್ ಎನ್ನ ವಿತ್ ಬಾತ್ ಪೋದಿತ್ತು ಉಂಡು ಅಲೆ ಕುಡೊಂಜಿ ಯಾನ್ ಅಲ್ಲ ಅಲೆ ಉಂದು ಸೀರೆ ಉಂಡತೆ ಮುರ್ತ ಸೀರೆ ಅವು ಬೊಕ ಬೇತೆ ಏರಾಂಡಲ ಪಾಡ್ ಉಡುಗೆತೆ ಸೊ ನೆಕ್ಸ್ಟ್ ತುಲೆ ಯಾನ್ ಪಾಡ್ತೀನಿ ಉಂದು ಎನ್ನನ್ ತೂಲೆ ಎನ್ನರ ನಿಗುಲು ಮೂಲೆ ಬಂದು ಮೂಲು ತೂಲೆ ಮೂಲು ತೂಲೆ ಇದು ಕೂಡ ನಾನೇ ಇದು ಕೂಡ ನಾನೇ ಈ ಸುರ್ಪ ಕೂಡ ನಾನೇ ಮದ್ಮೆನಾಗ ಎಂಚ ಇತ್ತೆ ಸೊ ಅವೇ ಲೆವೆಲ್ ಬತ್ತೆ ಅವೇ ಲೆವೆಲ್ ಯಾವು ತೋರ ಬುಡ್ಚಿ ದಾಯ ಪಂಡ ನಡಪರ ಆಪುಜಿ ಎಂಕ್ ತೋರ ಬೋರ್ಡ್ ಮಸ್ತ್ ಆಸೆ ಇತ್ತು ಎಂಕ್ ತೋರ ಆಸೆ ಇತ್ತು ಉಂದುವೇ ಜೀವ ಯಾವು. ತೋರ ಓಡು ತೋರ ಓಡು. ವೀಡಿಯೋ ನಿಗಲೆ ಬೋರ್ ಆಪುಂಡು ಹೆಚ್ಚ ಗೊತ್ತುಜ್ಜಿ ಸೊ ಚೂರು ಚೂರು ಶೇರ್ ಮಲ್ಪುಗ ಅಂದಲೆ ಉಂದಲ್ನ ಹೋ ಮಲ್ಲ ಬೈದ ಚಿಚಿರ ಮಲ್ಲಲ ಒಟ್ಟುಗು ಪಾರ್ದೋಲಿ ನಿನ್ನ ನಿನ್ನ ಓಂಡು ಆಲ್ಬಮ್ ತಗಲು ಒಲ್ಲೇರು. ಬಕ್ಕ ಅಲ್ಲ ಬಚ್ಚೆ ಬಕ್ಕಲ್ಲ ಬೇಟೆನೆ ಮಲ್. ಡೆಕೋರೇಷನ್ ಸೂಪರ್ ಆಗ್ತದೆ. ತುಲೆ ತುಲೆ ಕುಡೊಂಜಿ ಹೀರೋಯಿನ್ ಯಾನ್ ತೋಜಾವೆ ಅಲ್ಲಿ ತುಲೆ ಉಂದುಲ ಯಾನೆ ಇತ್ತೆ ನನಗೆ ತೆಲ್ಕೆ ಬರ್ಪುಂಡವ ಏನನ್ ತೂನಗ. ಓಕೆ ಅಲ್ಲಿ ಮೂಲು ಪೂರ ಗೊತ್ತು ಫಾಸ್ಟ್ ಫಾಸ್ಟ್ ತೋಜವಂಪು ಇದೆ. ಇತ್ತು ಜೊತ್ತಿನಲ್ಲಿ. ಬಂದೆ ಬಂದೆ. ಇಲ್ಲ ಇಲ್ಲ ಈ ಬಣ್ಣ. ನೆಟ್ಟಲ್ಲ ಬಾರಿ ಡ್ಯಾನ್ಸ್ ಇತ್ತು ಯಾನ್ ಒಂಜೇ ಪದ್ದೆ ನೈನ್ ಸಲ ಬಂತಿಂಕು ಬಾಯ್ ಪಟ್ಟ ಅದು ಕೂತಿದ್ದು ಫ್ಯಾನ್ ಪಾಡು ಆಂಡ ಸೌಂಡ್ ಬರ್ತು. ಎಂಕಲ್ನ ಏಕೈಕ ಮೈತಿದಿ ಮೋಲೆ ಒಂಜಿ ಒರ್ತಿ ಎಂಕಲೆಗ್ ಇಪ್ಪುನು ಮೋಲು. ಆಗಿತ್ತು ಆಲ್ಬಮ್ ಕಾರ್ ಬರ್ತದೆ. ನೆಕ್ಸ್ಟ್ ಮುರ್ತ ಬತ್ತು ಮುರ್ತ ನಿನ್ನೆ ಪಂಡ ನೆನಪು ಪಾತೆ ಪಾತೆ ಅಲ್ಲೇ ಒಂದು ಪೂರ ಅಕ್ಕಸ್ನಗುಲು. ಅಕ್ಕಸ್ನಗುಲ. ಅಕ್ಕಸ್ ಮೆಗ್ಗೆಸ್ ಮಗಸ್. ಮೇರ್ನ ಮಗೆ. ಅಲೆ ಒಂದು ಅಕ್ ಅಣ್ಣ ಮೆಗ್ಗೆ ಅಣ್ಣ ಅಕ್ ಅನ್ನ ಮೆಗ್ದಿ. ಅಣ್ಣ ಮೆಗ್ದಿ, ಸ್ವಂತ ಒಂದು ಮೆಗ್ದಿ. ಅಲೆ ಹೀರೋ. ಅಲೆ ಒಂದು ಅಕ್ಕನಗುಲು, ಒಂಜಿ ಅಕ್ಕ ಮಿಸ್ ನೆಟ್ಟು ಹೀರೋಯಿನ್ ಆಗು. ಹಾಂ, ಮದ್ನೆದ ಹಾಲಿಗೆ ಬತ್ತಾ. ನೆಕ್ಸ್ಟ್ ಹಾಂ, ಏನಂದು ನಟಿದ ಕಂಡು ವಿದಾರ್ದಿನ. ವರ್ಷ ಬೈದಿನತ. ಅಲ್ಲ, ನಾನು ಎರೆಗತೆ ತಂದಿಲ್ಲ, ಎರೆಗೊಂದು ಗೊತ್ತುಚ್ಚು ಒಂದು ಏರ್ ಮಾಮಿಯ ನಿನ್ನ. ಹೆಂಗೆ ಏರಂದು ಗೊತ್ತು? ಮೇಡ್ದೆ. ಹಾ, ಅಂದ. ಏರಂದು ಗೊತ್ತುಚ್ಚು ಬಂದ್ಬೋದು. ಅದು ತೋಜಿದೆ ಅಂಕ, ಸರಿ. ಸೊ ಇತ್ತೆ ನೆಕ್ಸ್ಟ್ ಹಾಂ ಮದ್ಮಯರ್ನ ಎಂಟ್ರಿ ಆವೊಂದುಂಡು. ಕರಿಯಮನಿ. ಬಡಿ ಬಡಿ ತುತ್ತಿಲಿ ಅಪ್ಪನ ಆಲ್ಬಮ್ ಉಂಟು, ಬಡಿ ಬಡಿ ತುತ್ತಿಲಿ. ದೊಂಕುನ ಬಾಬು. ಹ್ಞೂ, ಬ್ಲರ್ರೆ ಬರ್ಪುಂಡು. ದಾರೆ ಮೈಪುಂಡು ಒಬ್ರು ಕಂಡ್ರೆ. ಹಾಂ, ಓ ಗೊತ್ತುಂಡಾತು, ದಾರೆ ಮೈಪುಂಡು ಮಾತಿರ್ಲ ಮದ್ಮೆ ಆತಿನಗುಲು ಇಪ್ಪುಂಡು. ಹ್ಞೂ, ಕರೆ ಮಣಿ ಕಟ್ಟುನು ಅಲ್ಲ ಯಾನ್ ಮೂಳು ಲಾಯ್ಕ್ ರೋಜು. ಮೂಲ ಅರ್ಧ ತೋಜುನಿ ಯಾನ್, ಈ ನಿನ್ನನ್ ತೋಜುನ್ ಪನ್ಯಾ. ಅತ್ತು ಕರೆ ಮನೆ ಕಟ್ಟುನು ಬಂದ ತಾಯಿ ಕಾವಲ್ ಲಾಯ್ಕ್ ತೋಜು ಬನ್ನಿ. ಅಲ್ಲ, ಮೂಲು ಯಾನ್ ನಾನು ಮಾತ್ರ ತೋಜಾನು, ಕೇರಳ ತೋಜಾವು ಪಂಡ ಗುರ್ತೊಪ್ಪು ಜಾತದೆ ಅಲ್ಲ. ದೇವು ಭಾರತಿ ಅಯ್ಯ ಕುಡೊಂಜಿತ್ತುಂದೆ ತೊರತ ದೆಪ್ಪುನ ಅವಿಜ್ಜ ಅಲ್ಲೆಟ್ಟ ತೊರತ ದೈದಿಲ್ಲ, ಮೊಲ್ನೆಟ್ಲ ತೊರತ ದೈದಿನಿ ಅಲ್ಲ, ಎನ್ನೆಟ್ ಏರ್ ತೊರತ ದೈದಿನಿ ಎಂದು ಗೊತ್ತುಜ್ಜಿ. ಅತ್ತು ಎನ್ನೆಟ್ಟು ತೊರತ್ಗೆ ಇದ್ದೀನಿ, ಮೇರ್ ಮೇರ್ ಆಶಕ್ಕ ತೊರತ್ಗೆ ಇದ್ದೀನಿ ಎನ್ನೆಟ್ಟು. ಇನ್ನೊಂದು ನಮ್ಮ ಐಂಜಂತ ಫೋಟೋ. ಉಂಡು ಈ ತೂತು ಜನಿಕಮ್ಮ ಸರ. ಹಾ, ನಿನ್ನ ಶೋರೂಮ್ ದಾಗುಲ. ಬೊಕ್ಕ ತೋಜಲು. ಲಾಲಾಲಲ್ಲ ಪನಗ ನೀನು ಅಂದಿನಿ. ಬೊಕ್ಕ ತೋಜಲು ಸಕು. ಹ್ಞೂ, ಒಂದು ಫೋಟೋ ಎರಡನೇ ಸಲ ಬತ್ತಿಂದಿ. ಮಂಡೆ ಅತ್ತ ಅಂಚಿಲ್ ಒಂದು ಉಂಡು ಇಂಚ. ಓ ಸಿಮಕ ಮದ್ಮೆ ಆತಂದೆ. ಓ ಗೊತ್ತುಂಡೆ ಅಂಕಲ್, ಈ ಕೊರಮನ್ ಜರಕ್ತ ತೋಜೋಡೊಂದಿಜ್ಜಿ, ನಿನ್ನ ಮದ್ನೆಗೆ ಬೈದಿನಿ. ಅಲ್ಲ, ಮೂರು ಮುಂದೆ ಇಪ್ಪದೆ ಆಲ್ಬಮ್ ಪೂರ ತುತ್ಕೊಂಡು. ಫ್ಯಾಮಿಲಿ ಫೋಟೋ. ಆ ನಿಲ್ಲಾಡ್ಕೊಂಡಿನಿ ಕೋಪ. ನಾನು ತೂಪಿಂತಲದೆ ಎನ್ನ ಕಣ್ಣು ತುಲ ಪುಚ್ಚೆ ಕಣ್ಣಾತೀನಿ ಏನಿತ್ತು ಪೊರ್ಲು ದೇವಿ. ಇಲ್ಲಿಗೆ ನಮ್ಮ ಮದುವೆಯ ಕಾರ್ಯಕ್ರಮ ಮುಕ್ತಾಯಗೊಂಡಿತು. ಹೆಣ್ಣನ್ನು ಬಿಟ್ಟುಕೊಟ್ಟೆವು. ಹೆಣ್ಣು ಪರರ ಹೊಸ್ತಿಲಿಗೆ. ಹೆಣ್ಣು ತನಗಲ್ಲ, ಬಾಳೆಯು ಬನಕಲ್ಲ, ಹುಟ್ಟಿದ ಊರಿಗೆ ನದಿಯಿಲ್ಲ, ಹೆಣ್ಣಿಗೆ ಹೆಣ್ಣು ಹಣ್ಣು ಕತೆ ಬರಿತಿ ನಾಯಿ ಗೊತ್ತಾಂಡ ಸಾಕು ಗಿತ್ತುಲು. ಆಯ್ತಿಗಳು ಯಾಕೋ ನಿಂತಿದ್ದು ಡಬ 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 ಹಾಕೊಂಡು ಸೈವಿ ಡಬ ಡಬ. ತುಲೆ ಒಂದು ಎಂಕಲ್ಲ ಐನ್ ಜನತ ಫೋಟೋ ತೋಜಾವರನೆ ಮಿಸ್ ಆದ್ ಪೋಂಡು ಎಂಕ್. ಅಲ್ಲಿ ಒಂದು ಫೈವ್ ಸ್ಟಾರ್ ಎಂಕ್ ಬೊಕ್ಕೊಂಜಿ ಎಂಕ್ ತೋಜ. ಒಂದು ಆಲ್ಬಮ್ ಅಪ್ಪದ ಬರ್ಪುಂಡು ಗೊತ್ತುಜ್ಜಿ. ಇತ್ತೆ ಉಳಾಯ. ಮರಳಿ ಗೂಡಿಗೆ ಹೋಯ್ತು. ಮರಳಿ ಗೂಡಿಗೆ. ಅವೇ ಕತ್ತಲೆ ಕೋಣೆಗೆ ಯಾರು ಪೋಯನ ಅಂತ ಏನು ಚೂಪುದೆ ಬುಡುಪುಡುಂಡು. ಬಾಬು ಇಷ್ಟು ತೂಪೋರ. ನನ್ನ ಬಾಬು. ನಾನು ಬರ್ತದ ಕರೆ ಜಲೆಗ್ ಬಾಬು. ಅಮ್ಮ ಬರ್ಪೇದೆ. ಟಾಟಾ ಯಾತನ್ ಬ್ಲರ್ದೆ. ಹಾಂ, ಎಂಟ್ರಿ.